ಕೋಟೆಕಾರ್ ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನದ ನಾಗ ಸಾನ್ನಿಧ್ಯಡ್ ನಾಗರ ಪಂಚಮಿದ ವಿಶೇಷ ಪೂಜಾ ಸೇವೆಲು ಸೋಮವಾರ ಕಾಂಡ ನಡೆತನು. ಕೋಟೆಕಾರದ ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನದ ನಾಗ ಸಾನ್ನಿಧ್ಯ ಅವು ಕೆದಿಲಾಯರ ನಾಗಬನ ಪಂಡದೆ ಮಲ್ಲ ಪುಗರ್ತೆ ಪಡೆಯಿನ ಕ್ಷೇತ್ರ. ನಾಗಸಿದ್ಧಿಡು ವಿಶೇಷತೆಯನ್ನು ಪಡೆಯಿನ ಕೆದಿಲಾಯ ಮನೆತನ ಮೂಲತಃ ಸುಬ್ರಹ್ಮಣ್ಯ ಅಂಚೆದಕುಲ ಆಂಡಲ ಅಕಲ್ನ ವಂಶಸ್ಥರು ಕೋಟೆಕಾರಡು ಬತ್ತದು ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನ ನಿರ್ಮಾಣ ಮಲ್ತದು. ಅವೇ ತೊಟ್ಟಿಗೆ ನಾಗ ಸಾನ್ನಿಧ್ಯ ನಾಗಬನಲ್ಲ ಉಂಡು ಮಲ್ತದು. ನಾಗಾರಾಧನೆಡು ಮಲ್ಲ ಪುದರ್ ಪಡೆತೇರು. ಅವೇಟಲ ಕೀರ್ತಿಶೇಷ ನಾರಾಯಣ ಕೆದಿಲಾಯರು ಎಂಚಪ್ಪ ಮುಟ್ಟಲ ನಾಗಾರಾಧನೆಡು ಈ ಪರಿಸರಡು ಮಲ್ಲ ಪುದರ್ ಪಡೆದಿತ್ತೇರು. ಇತ್ತೆ ಅರೆ ನಮಗೆ ನಾಗೇಂದ್ರ ಕೆದಿಲಾಯರು ಬೊಕ್ಕ ಮೆಗ್ಗ್ಯನಕಲು ಭಾವನಕಲು ಸಂಬಂಧಿಕರನ ಮುತಾಲಿಕೆಡು ಈ ಕ್ಷೇತ್ರ ನನಲಾತ ಬೆಳಗೊಂದುಂಡು. ಸುತ್ತಮುತ್ತಲದ ಭಕ್ತ ಬಂಧುಗಳು ಪುಲ್ಯಕಾಂಡಿರ್ದೆ ಬತ್ತದು ಪೇರು ಬೊಂಡ ಒಪ್ಪ್ಯಾದು ತಂಬಿಲ ಕಟ್ಟಾದು ನಾಗರ ಪಂಚಮಿದ ತಂಕಲ್ನ ಪರಕೆ ಸೇವೆಯನ್ನು ಸಂದಾಯರು. ಮುಲ್ಪದ ನನೊಂಜಿ ವಿಶೇಷ ಪಂಡ ಕುಟುಂಬದ ನಾಗನ ಕಲ್ಲುಲು ತಂಕಲ್ನ ಕುಟುಂಬಡು ಮನೆತನಡು ನಾಗಾರಾಧನೆಗೆ ಸಾಧ್ಯ ಆವಂದಿನಕಲು ಆ ಕಲ್ಲುಲೇನು ಕಂತದು ಇಡೆಗೂ ಒಪ್ಪ್ಯಾದು ನಾಗರ ಪಂಚಮಿದಾನಿ ತಂಕಲ್ನ ಕುಟುಂಬದ ನಾಗಗೆ ಪೇರು ಬೊಂಡಾಭಿಷೇಕ ಸಂದಾದು ತಂಬಿಲ ಸೇವೆಲ್ಲ ಒಪ್ಪ್ಯಾವೇರು. ಮಲ್ಲ ಸಂಖ್ಯೆದ ಭಕ್ತ ಬಂಧುಗಳು ನಾಗರ ಪಂಚಮಿದ ಪೇರು ಬೊಂಡಾಭಿಷೇಕ ಸಂದಾದು ತಂಬಿಲ ಸೇವೆನ ಒಪ್ಪ್ಯಾದು ನಾಗರ ಪಂಚಮಿನ ಕೆದಿಲಾಯರ ನಾಗಬನಟ್ಟು ಆಚರಣೆ ಮಲ್ತೇರು.